ನಿಖಿಲ ಮೂಕಿದ ತುಳುನಾಡಬೇಕು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಆಬಿರ್ ವಸ್ತುಲು ಟಾಕ್ಸ್. ಸೊ ಇತ್ತೆ ಎಣ್ಮ ಗಂಟೆ ಅವ್ನು ಬೈದನೆ ನಾನು ಬೇಲೆ ಹಿಡ್ದು ಬರ್ತದ್ದು ಎಣ್ಮಣ್ಣ ಮಾರ್ಕೆಟಿಗೆ ಹೋದಿತ್ತೆ ಅಲ್ತಿದ್ದು ಮೀನು ಪತಂದು ಬತ್ತೆ ಮಸ್ತ್ ಸಮಯ ಆದಿತ್ತು ಮೀನು ತಿನ್ನಂದೆ ಅಂಚ ತರಕಾರಿ ತಿಂದು ಬೊಡಿ ಉಂಡು. ಸೊ ಇನಿ ಬಂಗಾಳದ ಮಲ್ಲೆಜ್ಜಿ ಮೀನು ತಿನ್ನೋಡೆ ಬಂದು ಮೀನು ಪತಂದು ಬೈದೆ ನಾನು ಮೀನು ತೋಪ ನಿಕ್ಲಿಕ್ಕೆ ಎಟ್ಟಿಕಂತೆ ಒಂಜಿ ಅರ್ಧ ಕೆಜಿ ಎಟ್ಟಿಕಂತೆ ಒಂಜಿ ಕೆಜಿ ಬೂತಾಯ್ಕಂತೆ ಎಟ್ಟಿ ಚಿಲ್ಲಿ ಮನ್ಪುನು ಬೂತಾಯಿ ರಸ ಮನ್ಪುನು ಬಂದು ಪ್ಲಾನ್ ಪಾಡ್ನಿ ಬಟ್ ಇಲ್ಲಗ್ ಬತ್ತುನಾಗ ತಾರೆ ಇಚ್ಚಿ ಅಂಗಡಿ ಕ್ಲೋಸ್ ಆಯ್ತು ಅಂಚ ಅದು ಫ್ರಿಜ್ ಇಜ್ಜಿದಿಯರೆ. ಸೊ ನೋ ಚಾಯ್ಸ್ ಇಟ್ಟು ಒಂದು ನಮ್ಮ ಮೀನಿನ ಕಾಯಿ ಪೊಡೆ ಹಾಕೊಂಡು ಮಲೆಚಿ ತೂಕ ಟೊಬಡೆ ಸಾಕು ಮಂತ್ ಮೀನು ಕಾಯಿ ತಿಂಡ ಎಲ್ಲೆಗ್ಲ ಹಾಪುಂಡತೆ ಅಂಚೆ ನಾನು ಫುಲ್ ಸ್ವೆಟ್ ಅವನುಂಡು ನಾನು ಪಾತೆ ರುಚಿ ರಪ್ಪ ಬೇರೆ ಮಂದು ಪಾತೆ ನನಗೆ ಗೊತ್ತಾಗ್ಬಿಡತ್ತಾ. ಸೊ ರಪ್ಪ ಬೇರೆ ಮಂದೊಂದು ಪೋಪೆ ಎಸ್ ನಿಕ್ಕಲು ತುಲೆ ಜೀವಿತನ ಎಟ್ಟಿ ಚಿಲ್ಲಿ ರೆಸಿಪಿ ಆ್ಯಂಡ್ ಆಯ್ತಾ ಬೂತಾಯಿ ಫ್ರೈ ರೆಸಿಪಿ. ಬೂತಾಯಿ ಫ್ರೈ ಅಂಗಡಿದೆ ಕಂತಿದ್ದೆ ಬಟ್ ಫ್ರೈ ಪೊಡಿ ಕಂತಿದ್ದು ಮನ್ಪುನಿ ನಾನು ಬಿಕಾಸ್ ಬಂಗ ಹಾಕೊಂಡು ಇವನ್ ಎಟ್ಟಿ ಚಿಲ್ಲಿ ಆಲ್ಸೋ ಏನು ಚಿಕನ್ ಚಿಲ್ಲಿದ ಪೌಡರ್ ಪಾಡ್ ಮನ್ಪುನು ಸ್ಟಿಲ್ ನಿಕ್ಕುತ್ತೇನೆ ಬಿಕಾಸ್ ದ ಯಂಗ್ ಗರ್ಲ್ ಈಸ್ ಡೂಯಿಂಗ್ ಅ ಕುಕಿಂಗ್. ಸೊ ಡೂ ವಾಚ್ ಎಸ್ ಓಕೆ ತೋಪ ನಿಕ್ಲಿಗೆ ದೇ ಎಟ್ಟಿ ಮೂಲು ಒಂದು ಅರ್ಧ ಕೆಜಿ ಪಂಡ 100 ರೂಪೀಸ್ದ ಬೂತಾಯಿ ಮುಲ್ಪುಂಡೆ ತೋಪ ಮನ್ಪುನಾಗ ತೋಪ ಬೂತಾಯಿ ಮುಲು ಉಂಡು 1 ಕೆಜಿಗೆ ತಿಕ್ಕದನ್ನೇ ತೋಪ ನಿಕ್ಲಿಗೆ ಮನ್ಪುನಾಗ ಫಸ್ಟ್ ನಮ್ಮ ಎಟ್ಟಿ ಮಂತುಂಗ ಮಂತಾಂಡಿ ಇಟ್ಟು ಇದು ನಮ್ಮ ಇಕ್ಕೆ ಮಸಾಲ ಪಾಡ್ಗ ಮಸಾಲ ಪಂಡ ಫ್ರೈ ಮನ್ಪರು ಉಂಡತೆ. ಸೊ ಒಂಚೂರು ಕೊಡ್ತೆ ಮತ್ತೆ ಬೂತಾಯಿ ಮಂತನಾಗ ಒಂಚೂರು ಉಪ್ಪು ಮತ್ತು ಒಯ್ಪುಡು. ಸೊ ಇಕ್ಕೆ ಮಸಾಲ ಪಾಡ್ದು ನಮ್ಮ ಅಂದಿನ ಉಪ್ಪು ಒಯ್ಪರೆ ದೀಕ. ಸೊ ಯಾನೊಂದು ಪೊಡಿ ಪಾಡೋದಿಲ್ಲ ಬೋಂದಕ್ಕಿಲ್ಲ ಮೊಬೈಲ್ ದಿಯರ ಸರಿ ಒಂದು ಜಂಚನ ಇಟ್ಟು ದಿವತ್ತು ಕುಂತ್ಲೆ ಫ್ರೈ ಪೌಡ್ರು ಎಸ್ ಒಂದು ಪೊಡಿ ಪಾಡೋದಿಲ್ಲ ಏನು. ಸೊ ನಮ್ಮ ಪಾಡ್ಗ ಎಗ್ ಬೊಕ್ಕ ಎಗ್ ಪಾಡೊಂದು ಸಾಲ್ಟ್ ಮತ್ತು ನೆಟ್ಟು ಉಂಡು ಚಿಲ್ಲಿ ಬೊಕ್ಕ ಸಾಲ್ಟ್ ಪಾಡ್ರೆ ಬಲ್ಲಿ ಪಂದು. ಸೊ ಚೂರಿಪ್ಪುಂಡು ತಂಚ ಹದಾಪುಂಡು. ಸೊ ನಾವು ಮಿಕ್ಸ್ ಮಾಡ್ತುಗ ಎಸ್ ಪಾಡ್ದಾಂಡು ಇದು ನಮ್ಮ ಮುಚ್ಚಿದ್ದೀಕ ನಮಕ್ ಮೀನು ಮನ್ಪೇರು ಉಂಡತೆ. ಸೊ ಆತ ಮೀನು ಮುಚ್ಚಿದ ಇಪ್ಪಾಡ ಉಪ್ಪು ಇಪ್ಪುಂಡು ಮಚ್ಚುಂಡು ಮಸ್ತ್ ಮೀನು ಮುಳುಂಡು ನನ್ನ ಈತು ಮೀನು ಮನ್ಪೇರು ಉಂಡು ಸುಖ ರಪ ಮನ್ಪು ಗರಮ ಬಡದ ಉಂಡು ಗಂಟೆ ಆಂಡು 9 ಗಂಟೆ ಆ ಬೆಟ್ಟು ನುಪ್ಪುಲ ರೀತಿ 2 ಡ್ಯಾನ್ ಫ್ರಿಜ್ ಇದ್ದು ನಾ ಟೆನ್ಷನ್ ಇದೆ ತೆಪ್ಪೋಡು ನೆಕ್ಸ್ಟ್ ಆದಲ್ಲ ಅವಳಿಗೆ ಸೆಕೆಂಡ್ ಹ್ಯಾಂಡ್ ಫ್ರಿಜ್ ತೆಪ್ಪೋಡು. ಎಸ್
ಸರಿ ಏನಂತ ಸುಮಾರು ಉಂಟು ಮಾರೆ. ವೇಸ್ಟ್ ಪಾಡ್ರೆ ಪಡೆ ನಾನು ಕತ್ತಿ ಹಾಳಾತನು ಸೊ ಬಿಸದಿದೆ ಮನ್ಪುಗೇನಿ. ಸಾರಿ ಕತ್ತಿ ರೆಡಿ ಮನ್ಪುಗೇನಿ. ಏನು ಮಂಡ್ಯದಿ ಪೂಜಿ ಜಾಸ್ತಿ. ಮಸ್ತ್ ಸಮಯ ಆಯ್ ಬೊಕ್ಕ ಮೀನು ಕಾಣೊಂದಿಲ್ಲ ಇಲ್ಲಡೆ ಇದೈ ತಿಂತಿಜಿ ಅಂಡು ಒಂಜಿ ದಿಕ್ಕು ತೂದಿಪ್ಪರೆ ಮೀನು ಪಂತ್ರ ವ್ಲಾಗ್ ಮನ್ಪುವೆ ಒರಾಲ ಮಂದಿಜಿ ಮೀನ್ದ ರೆಸಿಪಿದ ಬಂದಂದು ಚಿಕನ್ ನಾಡೆಲ್ಲ ಮಂದು ತೂದಿಪ್ಪರ್ ನಿಕ್ಕಿಲ್ಲ. ಸೊ ಇನ್ನು ನಿಕ್ಲೆ ಈಗ ಜೀವಿತನ ಮೀನ್ದ ರೆಸಿಪಿ ಹಿಂಗೆ ರಸ ಮಂದು ಇತ್ತಿನ ಮಾರ ಅಂದು ಇಜ್ಜ ತಾರ ಈಜ್ ಅಂದ ಕೆಟ್ಟೆಡು ಮಲ್ಲೆಚ್ಚಿ ನೆಕ್ಸ್ಟ್ ಟೈಮ್ ರಜೆಟ್ ಮನ್ಪುಗಿತ್ತೆ ಅಮ್ಮ ಸರಳ ಹಾಕೊಂಡು ನಿಕ್ಲು ನಾನು ಎನರ್ಜಿ ಮೂಲಗಿ ಮೀನು ಸಮ ಮಾಡ್ತಾರೆ ಬರ್ಪುಜಿ ಬಂದಿದ್ದೆ ಬಿಸ ಕತ್ತಿರೆಡು ಫಸ್ಟ್ ಟೈಮ್ ಅಂತೂ ಕತ್ತಿ ಒಂಚೂರು ಹಾಳಾಗ್ತದೆ ಕತ್ತಿಡಣ ರಪ್ಪ ರಪ್ಪ ಮಂತರ ಹಾಕು ನಿಂಗೆ ಈ ಬಿಸದಿಟ್ಟು ಮಾತ್ರ ಆಪಿನ ಪಪ್ಪಿನ ಬೇಲೆ ಆಗ್ತದೆ. ಮೀನು ಫ್ರೈ ಮನ್ಪರೆ ಹೊರಂಕ ಅದಾಂಡು ನಾನಂದು ಉಪ್ಪು ಇಪ್ಪಡು ನಾನು ಬೊಕ್ಕ ತಿಕ್ಕುವಾನಿಗೆ ಲೇಕ್ ಬಚ್ಚುಂಡು ಚೂರು ಎಷ್ಟಂಗೆ ಪೋಡು ಬಚ್ಚುಂಡು ಮಸ್ತ್ ಬಚ್ಚುಂಡು. ಸೊ ತುಯ್ಯಾರತ ಮೀನು ಕಾಯಂದುಂಡು ಗಂಟೆ 11 ಗಂಟೆಗೆ ಮೀನು ಕಾಯಂದುಂಡು ನಮ್ಮೆಲ್ಲಡು ಬಚ್ಚುಂಡು ಮಾರ ನಾದ ಮನ್ಪುಂಡು ಅನಿವಾರ್ಯ ಮನ್ಪೊಡೆ ಹಾಕೊಂಡು ಬೇತ ಆಪ್ಷನ್ ಇಚ್ಚಿ ನಿಕ್ಲಕ್ಕೆ ನೆಂಕ್ಲೆಗ್ಲ ಇಲ್ಲಡೆ ರಂಡ್ಲೆ ತುದುಂಡು ಅದು ಮಂತು ಕೊಡ್ತಾರೆ ನಮ್ಮ ಮಕ್ಕಳು ಜ್ವರ ಮಾಡಿ ಮೊಬೈಲ್ ಹೊತ್ತೊಂದು ಮುಂದೆ ಕುಲ್ದಲ್ಲಿ ಎಸ್ಕೆಡಿ. This is not run proper by God. That's why we are facing this much of problems in our life. That's it. Enjoy all the problems. Maata problem enjoy manpo. It's okay mean kaitand ಎಲ್ಲ ಕಾಣದೆ ಕ್ಲಿಪ್ಸ್ ಪಾಡೋಣ ಬಚ್ಚು ಮಸ್ತ್ ನಾನು ಎಟ್ಟಿ ಕಾಯ್ದದಿ ಎಲ್ಲ ಕಾಣ ಚಿಲ್ಲಿ ಬಂತು ಏನು ಎಲ್ಲ ಕಾಣದಿಕ್ಕೇನು ಬಾಯ್. This is Itti, this is Bhutai, and here also Bhutai is getting fried.